ಎನ್ನ ಫೇವ್ರೆಟ್ ಆ್ಯಂಡ್ എന്നോട് ಕ್ಲೋಸ್ ಇಪ್ಪುನ ಒಂಜಿ ಸಿಂಗರ್ ಅಮೃತ ಕುಂಬಾಶಿ ಅರ್ನ ಇನಿ ಮೆಹಂದಿ. ಸೊ ಮೆಹಂದಿಗೆ ಹೋಸ್ಟಿಂಗ್ ಯಾನೇ ಮಲ್ಪುನು ನಿಕುಲು ತೂದಿಪ್ಪರೆ ಅರ್ನೊಟ್ಟಿಗೆ ಯಾನ ಒಂಜಿ 3-4 ಇವೆಂಟ್ ಮಲ್ದೆ. ಬಟ್ ಮಸ್ತ್ ಕ್ಲೋಸ್ ಇಲ್ಲ ಎಂಕಲ್ಗು. ಇನ್ನು ಅರ್ನ ಇಲ್ಲ ಪೋಡು. ಸೊ ಬರ್ಪಿನ ಕಾರಣ ಏನು ಅಲ್ಲೇ ಪಿದಾಡ್ಗ ಪಂದುಲ್ಲ. ಸೊ ಏನು ಆಪುಂಡು ಪಂದು ಗೊತ್ತಿದ್ದು ಮೇಕಪ್ ಪೂರ ಮೂಲೆ ಪಸಂದು ಡ್ರೆಸ್ ಪೂರ ಪಸಂದು ಅಲ್ಲೇ ಪೋದು ಪಿದಾಡ್ಗ ಪಂದು ತುಕ ಏನು ಹಾಪುಂಡು ಎಂಚಿನ ಪಂದು ಪಂತೆ. ಸೊ ಪಾಡ್ದಿನ ಲಿಪ್ಸ್ಟಿಕ್ ಕಲರ್ ಎಸೆನ್ಸ್ ತಕ್ಕಲ ಹೊಸಾತದೆ ತೊನ್ಯಾನ ಒಂದು ಕಲರ್ ಎಸೆನ್ಸ್ ತಕ್ಕಲ. ಸೊ ಶೇಡ್ LTP 14 ಪ್ರೊಮೆಗ್ರಾನೆಟ್. ಸೊ ನೆಕ್ಸ್ಟ್ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ ತೂಂಬರ್ಕ ಬರ್ಸಾರ ಉಂಟು. ಓಕೆ ಮಾತುಕತೆಗಳ ನಮಸ್ತೆ. ಯಾನು ಇವೆಂಟ್ ಪೋನಾಗ ಒಂಜಿ ನಮ್ಮ ಕರೆಕ್ಟ್ ಒಂಜಿ 4 ಜನ ಇದ್ರು ಅನ್ಕೊಡೋಣ ನಮ್ಮ ಪೊರ್ಲು ಮಂತು ಮೇಕಪ್ ಮಂತು ಪೋ. ಸೊ ಯೂಶ್ವಲಿ ನಾನು ಎಂಚ ಪ್ರಾಪರ್ ಅದು ಎಂಚ ಯೂಟ್ಯೂಬ್ ಹಿಡ್ಕೊಳತ್ತದು ಮೇಕಪ್ ಮಾಡ್ತಾರೆ ಕಲ್ತಿನ. ಸೊ ಅವೇನಕ್ಕೆ ಫಾಲೋ ಮಾಡ್ತಂದಿತ್ತೆ. ಸೊ ಪೂರೆಲ್ಲ ವಸ್ತಿರ್ತದೆ ಪ್ರೈಮರ್ ಒಂದು ಸಿಕ್ತು ಚಂದ ಅಂಚ ಪಂಡದು ಯಾನೇನು ಕಲರ್ ಎಸೆನ್ಸ್ ಹಾಕಲ್ಲ. ಗೋಲ್ಡ್ ಪ್ರೀಮಿಯಂ ಪ್ರೈಮರ್ ಆಯಿಲ್ ಫ್ರೀ ಪೋರ್ಲೆಸ್ ಪ್ರೈಮರ್ ದೆತ್ತೊಂದೆ ಯಾನವೇನು ನಿಕ್ಲೆ ತೋಜವೆ ಓಪನ್ ಮಾಡ್ತೀನಿ. ಸೊ ಒಂದು ಪನ್ನಗ ಮಾತ ಸ್ಕಿನ್ ಟೈಪ್ ತಕ್ಲೆ ಪಂಡೇರು ಮಸ್ತ್ ಇಲ್ಲ ಆಯಿಲ್ ಫ್ರೀ ಒಂದೊಂದು ಜಾಡ. ದೆನ್ ಕಲರ್ ಎಸೆನ್ಸ್ ತಕ್ಲವೆ ಲಿಪ್ಸ್ಟಿಕ್ ದೆತ್ತೊಂಡೆ. ಸೊ ಲಿಪ್ಸ್ಟಿಕ್ ಪಂಡ ಮಸ್ತ್ ಇಷ್ಟ ಇಂಕ ಒಂದು ಆಲ್ರೆಡಿ ಒಂಜಿ ಪಡ ತಿಂಡಲ ಪೋ ಪೂಜೆ ಬಂತೀರು. 2 ಪ್ರಾಡಕ್ಟ್ಸ್ ಇರ್ತದೆ ಕಲರ್ ಎಸೆನ್ಸ್ ತಕ್ಕಣ. ಸೊ ಫಸ್ಟ್ ನಾನು ಯೂಸ್ ಮಾಡ್ತೀನಿ ಒಂದು ತಕ್ಕನ ಪ್ರಾಡಕ್ಟ್ ದುಂಬ ಕಿನ್ನ ಎಪ್ಪನಾಗ ಪಣ ಕಿನ್ನ ಅಪ್ಪನಾಗ 10 ಎಪ್ಪನಾಗ. ಸೊ ಇದೆ ನೆಕ್ಸ್ಟ್ ಟ್ರೈ ಮಲ್ತೊಂದಿಲ್ಲ. ಸೊ ನಿಕ್ಕೆಲ್ಲ ಟ್ರೈ ಮಲ್ಪಲ್ಲ ಐಡೆಂಟು ಬರ್ಸ ಬರೊಂದುಂಡು ಮೋಡ ತುಲೆ ಆತೀನಿ ಪಂಪೆ ಏನ ಡ್ರೆಸ್ ಪಾಡ್ಬೆ ಏನಪ್ಪ ಅಂದ ಅವರ್ ಪಾಡ್ದೆ. ಸೊ ಏನು ಹೊಸ ತಿನ್ನಿದೆ ತೊನ್ಯ. ಸೊ ಏನು ಪಿದಾಡಿಯಾರ ಹೆಂಗೆ ಕೊಟ್ಬಾರ್ದು ದಾಲ ಪನ್ನಾಗ ದಾಲ ಪಿದಾಡ್ದಜ್ಜಿ ಅಲ್ಪನೇ ಪಿದಾಡ್ಗಪ್ಪ. ವ್ಲಾಗ್ मेरे फोटोग्राफर ला सिंगर ला हाय पन्ने कैमरा मुच्चिदारे हाय पन्ने उड़साड आर अप्पट कुंदापुर कन्नडद फ्यान अरे तुಳು कल्प ओड बंदुल्ल दादन पारे ಬೇರೆ ಅಂಚರ್ ಫೋಸ್ ಬೇತೆ ಫೋಸ್ ಕರ್ಲೆ ಅಂಚರ್ ಬೇತೆ ಫೋಸ್ ಕರ್ಲೆ ಮದ್ಮೇಲೆ ಬಂದಲೆ ಎಂಚ ಫೀಲಿಂಗ್ ಅನ್ಸೊಂಡು ಪನ್ನಿಗೆ ಎಂಚೊಂಡು ಫೀಲಿಂಗ್ ಗುಡ್ ಸೂಪರ್. ಉಳಿಯಲಿ ನಾಳೆ ಹೃದಯವು ಅರಳುವ ವೇಳೆ ರವಿನೆನ ಪಲೆ ಬರೆಯುವೆ ಓಲೆ ದಿನದನಿಗೆ ಕಾಯುವೆನು ನೀ ಬರುವ ದಾರಿಯ. ನನಸಾರ ಜನ್ಮನು ಕಳೆವಡು ಮೂಲೆ ಕಾಸದ ಪೆಟ್ಟರು ಓಡುದ ಪಿಲಿಕುಲು ನಲಿಪುನ ಕೊಲ್ಲುತ್ತೊಯ बल्ले
ಖುಷಿ ಆಂಡ್ ಅಡೆ ಪೋದು ಆ್ಯಂಡ್ ಒನ್ಸ್ ಅಗೇನ್ ಕಂಗ್ರ್ಯಾಚುಲೇಷನ್ ಅಮೃತ ಅಕ್ಕ. ಸೊ ಎಡ್ಡೆ ಅವಾರ್ಡ್ ಎಡ್ಡೆಡುಪ್ಪಲೆ ಪೋಯಿನ ಇಲ್ಲ ಅಡ್ಲಪ್ಪನೊಂದು ಆ್ಯಂಡ್ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಸಿಂಗರು ಇವರೇ ನಮ್ಮ ಪ್ರಕಾಶ್ ಅವರ ಕಡೆಕಲ್ಲ ಒಂದು ಸಾಂಗ್, ನಮ್ಮ ಪ್ರಕಾಶ್ ಅವರ ಒಂದು ಹಾಡನ್ನ ಕೇಳಿ ಆ ನಂತರ ನಮ್ಮ ಇಲ್ಲೆಲ್ಲ ಕೆಲವರೆಲ್ಲ ತುಂಬಾನೇ ಹುಷಾರ್ ತರ ಕಾಣ್ತಾ ಇದ್ದಾರೆ. ಸೊ ಅವರಿಗೊಂದೆರಡು ಪ್ರಶ್ನೆ ಕೇಳುವ ಅಂತ ಇದ್ದೇನೆ. ಸೊ ಆ ಪ್ರಶ್ನೆ ಕೇಳೋದಕ್ಕಿಂತ ಮುಂಚೆ ಒಂದು ಪ್ರಕಾಶ್ ಅವರ ಹಾಡನ್ನ ಕೇಳಿಯೇ ಇಲ್ಲ, ಹಾಡನ್ನ ಕೇಳಲೇಬೇಕು, ನಮಗೆ ಕೇಳುವಲ್ಲ, ಅವರು ರೆಡಿ ಇದ್ದಾರೆ. ಸೊ ಪ್ರಕಾಶ್ ಅವರಿಗೆ ಬರಲಿ ಚಪ್ಪಾಳೆ ಅಂತ. ಓಕೆ, ರೆಡಿ ಅಲ್ಲ? ಓಕೆ, 3, 2, 1. ಇಲ್ಲಿ ಮುಂದೆ ಮಾತ್ರ ಸೌಂಡ್, ಹಿಂದೆ ಸೌಂಡ್ ಇಲ್ಲ. ಓಕೆ, ಇನ್ನೊಂದ್ಸತಿ, ಲಾಸ್ಟ್ ಇನ್ನೊಂದ್ಸತಿ. ಓಕೆ.